ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆತನ 12 ಸೊ 12ವರೆಗೆ ನನಗೆ ಸ್ಕೂಲ್ ಉಳ್ಕೊಂಡು ಸೊ ಯಾನ್ ಬಿದ್ದಾಡ್ದೆಲ್ಲ ತುಂಬರಿಯಾರೆ ಅಂದ ಅಂಚೆಲೆ ನಿಕ್ಲ ಒಂಚೂರು ಅದೆಲ್ಲ ಶೇರ್ ಮಲ್ಪುಗ ಪಂಡೆ ಯಾನು ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಿಲ್ಲ ಯಾಲ ಹೇಮಕ್ಕಲ್ಲ ಬ್ಯಾಂಗ್ಳೂರ್ ಬಿದ್ದಾಡೊಂದಿಲ್ಲ ಬೈಯಾಗ 9 ಗಂಟೆದ ಟೂರಿಸ್ಟ್ ಸುಗಮ ಟೂರಿಸ್ಟ್ ಏನನ್ನ ಬಸ್ ಉಂಡು ಸೊ ಎಂಗೊಲ್ ಬಿದ್ದಾಡೊಂದಿಲ್ಲ ದಯ ಪಂಡ ಕೆಲವುದ ಅಲ್ಪ ಪ್ರಾಡಕ್ಟ್ ಪಾಡ್ದ ಕೆಲವುದ್ದೇನು ಬೇತೆ ಕೋಟಿಟ್ಟಾಡು ಜನ ಪೋತೇರು ಸೊ ಅಕುಲು ಅಲ್ಪಡ್ದು ಪಾಡುವೆರು ಸೊ ಅವ ಒಲ್ಪಂದು ಏನು ಶೇರ್ ಮಲ್ಪುಲಕ್ಕೆ ಇಜ್ಜಿ ದಾಯಪಂಡ ಬಿಸ್ನೆಸ್ ಮುಂದೇನು ಪೂರ ಶೇರ್ ಮಲ್ಪುಜೆರಿಯರ್ಲ ಬಟ್ ಯಾನು ಕಾಲಕ್ರಮೇಣ ಯಾನು ಇಂಚ ಹಾಪುಡು ಯಾನು ನಿಕ್ಲೆಗ್ ಶೇರ್ ಮಲ್ಪೆ ಸೊ ನಿಕ್ಲೆಯರ್ಲ ಬಿಸ್ನೆಸ್ ಮಲ್ಪರೆ ನಿಕ್ಲ ಒಂಜಿ ಊರೋಡು ಇತ್ತರ್ನ ಯಾನು ಖಂಡಿತ ಪನ್ಪೆ ಸೊ ಇತ್ತೆ ಯಾನು ಓಲು ಪರ್ಚೇಸ್ ಮಲ್ಪುನು ಒಂದು ಪನ್ಪುಜಿ ದಾಯಪಂಡ ಎಂಕ್ಲೆಗ್ಲ ಐಡಿಯಾ ಇಜ್ಜಿ ಎಂಕುಲ್ಲ ಇತ್ತೆ ಪೋದು ತೂಡಾದ್ರ ಒಲ್ಪ ಏನೋ ಉಂಡು ಬನ್ನಿ ಎಂಕ್ಲೆಗ್ಲ ಒಂದು ಫಸ್ಟ್ ಟೈಮ್ ಅನುಭವ ಸೊ ಅಂಚದು ಯಾನು ಎಂಕಲ್ ಎನ್ನ ಪೋಪಿನ ಜರ್ನಿ ಪೂರ ಶೇರ್ ಮಲ್ಪೆ ಬಟ್ ಓಲ್ ಪರ್ಚೇಸ್ ಮಲ್ಪುನು ಒಂದು ಯಾನು ಪನ್ಪುಜಿ ಅವಕ್ಕ ನಿಕ್ಲೆಗ್ ಗೊತ್ತುಂಡು ಯಾನು ಪ್ರಾಂಪ್ಟ್ ಅದು ಯಾನು ಬನ್ನೊಂದುಲ್ಲ ನಿಕ್ಲೆಗ್ ಅಫೋರ್ಡೆಬಲ್ ಪ್ರೈಸ್ಡ್ ಯಾನು ನಿಕ್ಲೆಗ್ ಸಾರಿನ ಕನ್ಪದು ಕೊರ್ಪೆ ಪಂಪಿನ ನಂಬಿಕೆ ಎಂಕೊಂಡು ಸೊ ನಿಕುಲ್ಲ ಅದೇ ನಂಬಿಕೆ ನಮಿತ್ತು ದೀತರ್ ಬಂದು ಹೆಂಗೆ ಗೊತ್ತುಂಡು ಓಕೆ ತಿಲೆ ಕುಂಟು ಪೂರ ಅರ್ದಿದೆ ಈ ಕುಂಟು ಪಂಡ ಒಂಜಿ ಮೇಟ್ ದುಂಬು ಒಂಜಿ ಮೇಟ್ ಏನೇ ನೀರೇಳು ಇಂಚನೆ ಒಂದುಂಡು ಕಾಂಡಿಡ್ದು ಇಂಚ ಸೊ ಯಾನು ಬ್ಯಾಗ್ಲ ಅರ್ದು ಪಾಡ್ದೆ ಬೊಕ್ಕ ಹನಗೆ ಯೂನಿಫಾರ್ಮ್ ರೆಡ್ ಜೊತೆ ಪೂರ ಅರ್ದು ಪಾಡ್ದೆ ಸೊ ಯಾನು ಒಂಜಿ ವೇಳೆ ಬಂದಾಗ ನಿಗ್ಲೆ ಗೊತ್ತುಂಡು ಪರ್ಚೇಸಿಂಗ್ ಆನಾಗ ನಮಕ್ ಒಂಜಿ ಸೀರೆ ಪರ್ಚೇಸಿಂಗಿಗೆ ಕಾಂಡಿಡ್ದು ಭಯ ಮುಟ್ಟಾಪುಂಡು ಸೊ ಇಂಕ್ಲೆ ಸುಮಾರು ಸೀರೆ ಪರ್ಚೇಸ್ ಉಂಡು ಅಂಚಾದು ಒಂಜಿ ಮೇ ಬಿ ಬಂದಾಗ ರಡ್ದಿ ನಾವು ಅದಕ್ಕೋಸ್ಕರ ಓಕೆ ಇತ್ತೆ ಯಾನು ಗಹನಲ್ಲೇ ತಂದು ಸೀರೆ ಹೇಮಕನ ಅಂಗಡಿ ಪೋಡು ದಯಪಂಡ ಸೊ ಸುಮಾರು ಏನ ಎಂಕ್ಲೆಗ್ ಇನಿ ಬೇಲೆ ಉಂಡು ಸುಮಾರು ದಾದ ಪಂಡ ನಮ್ಮ ಏತೇತ ಪ್ರೈಸ್ ಸಾರಿ ಪರ್ಚೇಸ್ ಮಲ್ಪುನು ಸೊ ಬೊಕ್ಕ ಸುಮಾರು ಐಟಮ್ಸ್ ಪತೊನೆರುಂಡು ಇತ್ತಿದ ಸೀರೆ ಟ್ರೆಂಡ್ ಉಂಡು ನಾಡರುಂಡು ಬೊಕ್ಕ ಸಾರಿ ಕಲೆಕ್ಷನ್ ಮಲ್ಪರುಂಡು ಪಂಡ ಫೋಟೋ ಪೂರ ದೀದ್ ನಮ್ಮ ಒಂಜಿ ಪತ್ತೊಂದು ಬೋರ್ಡ್ ಆಪುಂಡು ನಮ್ಮ ಸಡನ್ ಹಿಂಗೆ ನಮಕ್ ಇಂಚಿನ ಬೋರ್ಡು ಪಂಡಂಡ ನಮಕ್ ಅಲ್ಪ ಕೆಪ್ಪು ಮುಪ್ಪ ಆಪುಂಡು ಗೊತ್ತುಂಡು ಇಂಕ್ ಸೊ ಒಂದು ನಿಮಿಷ ಹೇಮಕ್ಕರ ಫೋನ್ ಬರೋದುಂಡು ಓಕೆ ಹೇಮಕ್ಕ ಫೋನ್ ಮಲ್ತೇರು ಸೊ ಇತ್ತಾರು ಅರ್ನ ದನಿಜ್ಜೇರಿಗೆ ಪಂಡ ಆರೆಗ್ ಗೊತ್ತುಂಡು ದನಿಕರ್ನ ಅಲ್ಪ ಬಿಸ್ನೆಸ್ ಎಂಚ ಮಲ್ಪುನು ಪಂಡ ಪರ್ಚೇಸ್ ಎಂಚ ಮಲ್ಪುನು ಓಡಿ ಪೋಡು ಅವ ಪೋಯ್ ಬೊಕ್ಕ ಕೆಪ್ಪು ಮುಪ್ಪಾಯರ ಬಲ್ಲಿ ಅದಕ್ಕೋಸ್ಕರ ಅರಡ ಪಾತೆರ್ಗ ಅರ್ನ ಏನ ಅನುಭವ ಉಂಡತೆ ಏನು ನಮ್ಮಡಲ ಒಂಚೂರು ನಮ್ಮ ಕೇನ್ಗ ಬಂದು ಅಂಚೆತ್ತಂಡು ಸೊ ಆ ರೀತಿ ಇಜ್ಜೇರಿಗೆ ಈ ಆಂಡ ಇಪ್ಪೆ ಇಚ್ಚಿನ ಬೈಯಾಗ ಮಂಡೇರು ಅಂಚದ್ದು ಇತ್ತೇರ್ನ ಇತ್ತೆ ಪೋಪಿನಿ ಬೈಯಾಗ ಇತ್ತೇರ್ನ ಬಯ್ಯ ಪೋಪಿನಿ ಓಕೆ ಸೊ ಫಸ್ಟ್ ಟೈಮ್ ನಾನು ಬ್ಯಾಂಗ್ಳೂರ್ ಪೋಂದುಲ್ಲೆ ಅವು ಎನ್ನ ಯೂಟ್ಯೂಬ್ ಹತ್ರ ಬೊಕ್ಕ ಎನ್ನ ಜನಕ್ಲ ಪ್ರೀತಿರ್ದ ಹತ್ರ ಸೊ ಖುಷಿ ಆವೊಂದುಂಡು ಬ್ಯಾಂಗ್ಳೂರು ಒಂದು ಪನ್ಪಿನಿ ಕೆಲವ್ರ ತಕ್ಲೆಗ ಆಪುಂಡು ಅವು ಬ್ಯಾಂಗ್ಳೂರ್ ಪಂಡದಾದ ಮಲ್ಲ ವಿಷಯ ಪಂಡು ಎಂಕ ಮಲ್ಲನೇ ವಿಷಯ ದಯ ಪಂಡ ಕನಸು ಮನಸ್ಸುಡ್ಲ ಯಾನು ಎನ್ನುದಿಜಿ ಯಾನು ಬ್ಯಾಂಗ್ಳೂರ್ ಪೋಪೆ ಅವಳ ಈ ಒಂಜಿ ಬಿಸ್ನೆಸ್ ಪರ್ಪಸ್ಗೆ ಯಾನು ಪೋಪೆ ಪಂದು ಯಾನು ಖಂಡಿತ ಎನ್ನುದಿಜಾಂಡು ಸೊ ಖುಷಿ ಆವೊಂದುಂಡು ಅಂಚನೆ ಮಲ್ಲ ಕೋಡಿಗೆ ಪೋಪುಲಕ ಆಶೀರ್ವಾದ ಮಲ್ಪಡು ಸೊ ನಿಕುಲ್ಲ ಎಂಕೊಂಜಿ ಬ್ಲೆಸ್ ಕೊರ್ಲೆ ಮಲ್ಲ ಕೋಡಿಗೆ ಪೋಪಿಲಾಕ ತುಕ ಇಂಥ ಜರ್ನಿ ಯಾನು ಶೇರ್ ಮಲ್ಪೆ ಎಂಕುಲು ಮುಲ್ಪರ್ದು ಪಿದರ್ದು ಎಂಗ್ಲು ಓಡೆ ಪೋಪ ಎರ್ನಿಲ್ಲ ಪೋಪ ಪಂಡ್ಲ ಯಾನು ಶೇರ್ ಮಲ್ಪೆ ಸೊ ಯಾನು ಬೊಕ್ಕ ದಿಕ್ಕ ಎಗುವ ಓಕೆ ಗಂಟೆ ಆತಂದ್ರೆ ಒಂಜಿ ಕೈಕಾತಕ್ಕೇನಾ ನೋಲ ಬಂದಡ ಯಾನು ಬಾಸ ಚಂದಲ್ಕ ಓಕೆ ಗಂಟೆ ಆತಂಡು ಒಂಜಾರೆ ಕರಿ ಉಂಡು ಸೊ ಪದ್ರಡರಕ್ಕೆ ಹೇಮಕ್ಕ ನಡೆ ಪೋತಿನಾಕುಲು ಎಂಕುಲು ಇತ್ತೆ ಬತ್ತಿನಾತ್ರ ಇಲ್ಲ ಒಂಜಾರೆ ಗಂಟೆ ನಾವು ಒಣಸ್ಕೊಂತಂದುಲ್ಲ ಬಂಗುಡೆದ ಕಜಿಪುಂಡು ಭಾರಿ ಶೋಕದ ಇನ್ನು ಫ್ರೆಶ್ ಬಂಗುಡೆ ಎಂಗ್ಲೆ ತಿಕ್ಕದಿತ್ತನು 200 ರೂಪಾಯಿದ ಮೀನು ಕರದೆ ಪಾಪ ಏನು ಒಡೆ ಮುಟ್ಟೈತೆ ಅದು ಬಂದ ಒಡೆ ಮುಟ್ಟೈತೆ ಶಾಲೆಗೆ ಕೂದಿತ್ತೆ ಬತ್ತದು ಆಯ್ತಾ ಬಂಗುಡೆ ಎತ್ತಿತ್ತೇನೆ 200 ರೂಪಾಯಿದ ಮೀನು ಕರದೇರು 200 ರೂಪಾಯಿಗೆ ಎಂಕ್ಲೆಗೆ ಏತ್ ಗೊತ್ತುಂಡೆ 10 ಮೀನು ಇಂಚೂರು ಗೊತ್ತವ ಪದ್ರ 200 ರೂಪಾಯಿಗೆ ಎಂಕ್ಲೆಗೆ ಒಂಜಿ 10 ಮೀನು ತಿಕ್ಕದನು ಐಟಿ ಯಾನೊಂಜಿ ಆಜೆ 7 ಮೀನು ಕಚ್ಚು ಬಂದೆ 3 ಮೀನು ಇತ್ತೆ ಬೈಯಾಗ ಫ್ರೈ ಇಜ್ಜಿ ಬೈಯಾಗ ಮಾತ್ರ ನನ್ನ ಹಸ್ಬೆಂಡ್ ಇಜ್ಜೇರು ಅದಕ್ಕೆ ಒಂಜಿ ರಿಕ್ಷಾದ ಮೀಟಿಂಗಿಗೆ ಸೊ ಅಂಚದ ಅದಕ್ಕೆ ಅಲ್ಪನೆ ಮನಸ್ಸುಂಡು ಅಂಚ ಎಂಕುಲು ಇತ್ತೆ ಉಣೊಂದಿಲ್ಲ ಅದ ಈ ಪಾಲ್ದು ಬಿಟ್ಟಿದ್ದೀನಿ ಮೀನು ಶೋಕು ಮಲ್ತು
ನಾನೈತೆ ಇತ್ತೆ ಚಿಕ್ಕುಲ ಕಾಲೇಜಿ ನಾನೈತೆ ಒಂಚೂರು ಎಕ್ಸಾಮ್ ಕಲ್ಪವಳು ಎಲ್ಲ ಯಾನ್ ಇಜ್ಜತೆ ಇಜ್ಜತೆ ಎಕ್ಸಾಮ್ ಪೂರ ಕೊರೋಡು ಬೊಕ್ಕ ಬರೆದು ಪೂರ ದಿಯೋಡು ಎಕ್ಸಾಮ್ ಬಂಡ ಅವು ಅತ್ತಮ್ಮ ಎಕ್ಸಾಮ್ ಬಂಡ ಕಾಲೇಜಿ ನಿಕ್ಲಿ ಟೆಸ್ಟ್ ಮಾಡ್ಕೊಂಡು ಮಾತ್ರ ಅವದಲ್ಲ ಮಲ್ಲ ವಿಷಯ ಆಗ್ತದೆ ಗೊತ್ತಲ್ಲ ನಿಂಕುಲ್ಲ ಬರುತ್ತೆ ಎಕ್ಸಾಮ್ ಐ ಪೋಲ್ಡ್ರೇಜ್ ಇರಲ್ಲ ಹಾಂ ಇರಗೆ ಏನು ಗೊತ್ತು ನಮ್ಮ ಏತು ಕಲ್ಪಾದೇರು ಮ್ಯಾಮ್ ಏತು ಕಲ್ಪಾದೇರು ಐ ಗೊತ್ತು ಬರೀಪಿನ ಆತೆ ವಿಷಯ ಐತೆ ಮುಗೀನಿ ಐಕದರ ನೀಕ್ ಮಲ್ಲ ಆನೆ ಕುದುರೆ ಅವಡು ದಿಜ್ಜಿ ಅರ್ಥಂಡ ಕೇಂಡ ಮೀನು ಮಾತ್ರ ಭಾರಿ ಫ್ರೆಶ್ ಉಂಡು ಮೀನು ವೈಟ್ ಉಂಡು ಮಾಸ ಹೆಂಗೆ ಪುರೋಣಂಜಿ ಸಬ್ಸ್ಕ್ರೈಬರ್ ಒಂಜಿ ಮೆಸೇಜ್ ಮಾಡಿರ್ತೀರಿ ಇನ್ನ ಮೀನ್ದ ಸಾಯ್ಬೇರೇನು ಇದು ಬಾಂಬೆ ಕಡೆ ಬಿಡ್ಲಿ ಹೆಂಗ್ಲೇ ಫುಲ್ ಫ್ರೆಶ್ ಮೀನು ಹೆಂಜಿಂದು ಹೆಂಗೆ ಇದು ತೂರಾಗ ಹೆಂಗೆ ಜೋರು ಕಮೆಂಟ್ ಓದ್ನಾಗ ತಿಳ್ಕೆ ಹತ್ತಾನೆ ಹೆಂಜು ಅಂತಂದೆ ತಿಳ್ಕೆರೆ ಬಟ್ಟಲ್ಲ ಕಮೆಂಟ್ ತೂನಾಗ ಹೆಂಗೆ ತಿಳ್ಕೆ ಬರ್ತಂಡು ಸೊ ಮುಲ್ಪ ಮಾತ್ರ ಖಂಡಿತ ಇತ್ತೆ ಫ್ರೆಶ್ ಮೀನು ಬರೋದುಂಡು ಮಸ್ತ್ ಎಡ್ಡೆ ಮೀನು ಬರೋದುಂಡು ಅವಳ ಬಂಗುಡೆ ಹೆಂಗೆ ಜಾಸ್ತಿ ಅದು ಬಂಗುಡೆ ತಿನ್ನೋದಿಲ್ಲ ಬಂಗುಡೆ ಮುರು ಮೀನು ಡಿಸ್ಕೋಬಾರ್ದು ಬಟ್ ಬಂಗುಡೆ ಫ್ರೆಶ್ ಬರೋದುಂಡು ಮೊಕ್ಕಲ ಮೀನು ಖಾಲಿ ತಿಂದ್ರತ್ತು ಬೆಸಕ್ಕೆ ಮುರ್ಕಾದ ಇಂಚ ತಿಂದುಂಡ ಓಕೆ ಓಕೆ ಯಾ ನಾನು ಬುಕ್ಕ ದಿಕ್ಕುವೆ ಒಳಸ್ಪುರ ಅದು ಓಕೆ ಗಂಟೆ ಆಯ್ತು ನೀದು ಗೊತ್ತು ಏಳ ಒಂದು ಬತ್ತಂಡು ಸೊ ಯಾರು ನೀಪತ್ತೈದು ಪೂರ ನನ್ನೈತೆ ಪಿದೋಡೋಡು ಸೊ ಎಂಕ್ಲಾಗ ಹನ್ನ ಬೊಬ್ಬೆನೇ ಬೊಬ್ಬೆ ಯಾಲ ಬರ್ಪೆ ಬಂದು ಸೊ ಎಂಕ್ಲಿಗೆ ವರ್ಮಾಂಟೆಗೆ 8:55 ಬಸ್ ಉಂಡು ಸೊ ಅಲ್ಲಮ್ಮ ಸೊ 8:55 ಬಸ್ ಉಂಡು ಅಂಚದಿತ್ತೆ ನನ್ನ ಪಿದಡ್ನು ಮೀನು ಕಾಯ್ತದು ಒಣಸ್ ಮಲ್ತದ್ದು ಬೋಪಿನಿ ಇತ್ತೆ ಹಸ್ಬೆಂಡ್ ಬರ್ರೆ ಆ್ಯಂಡ್ ಸೊ ಗಹನ್ ಮೀತಿಜೆ ನನ್ನ ಮೀಯೋಡು ಅಪ್ಪೋ ಮಾಮಿ ನಡೆ ಪೋಲೆ ಮಾಮೀರೆಗೆ ಮ್ಯಾಚ್ ಕಲ್ಪವೇ ಲಕ್ಲೆನ ಗುಡ್ಡು ಬಂಗಾರತ್ತೆ ನಾನೇ ದೂರಪ್ಪ ತಿತ್ತಿಲ್ಲನೊಬ್ಬರ ಬೊಗ ದೂರೊಬ್ಬರ ಹಾಂ ದೂರೊಪ್ಪರೇರೆ ಪನ್ನೆ ನಡ ಪನ್ನೆ ದೂರಪ್ಪರೇರೆ ಹಾಂ ಬ್ಯಾಂಗ್ಳೂರು ಬರ್ಪಾರೆ ಈಗ ರಡ್ಡಿ ಇಲ್ಲೇ ನಮ್ಮೆಲ್ಲಂದು ರಜೆಟ್ ಪೋಯಿ ಅವೇ ರಜೆಟ್ ಪೋಯಿ ಇದು ಅಂಚ ಒಂದರ ಬಲ್ಲಿನೆ ಪೇರು ಪಪ್ಪ ಐತೆ ಪಪ್ಪ ಬರ್ಪೇರಿತ್ತೆ ಇಂಥ ಮುಂಬೈ ಬಲ್ಲಿ ಅಪ್ಪ ಮೀನು ಕಾಯ್ಪಕ್ಕ ಪೋಯಿ ಸೊ ಹೇಮಕ್ಕ ನಲ್ಲ ಇಲ್ಲಾಗಬಹುದು ಜರಿಗೆ ನನ್ನ ಇಲ್ಲಾಗಬಹುದು ಹೀ ಏನಯ್ಯ ಲಕ್ ನನ್ನ ಇಲ್ಲಾಗಬಹುದು ಮೀದು ರೆಡಿ ಅವಡಿಗೆ ನನ್ನ ತೂಕ ನಾನು ಯಾಲ ಬಿದಾಡುವೆ ಆ ಬಿದಾಡ್ದು ಪೂರ ತಿಕ್ವಯ್ಯಾನ ಹಿಂಗೆ ಒಂದು ಶೀತ ಬೊಕ್ಕ ಶೀತ ಒಂದುಂಡು ಮಾತ್ರೆಗೆ ತಂದು ಯಾಲ ಪಿದಾಡ್ನು ಸೊ ಎಂಕ್ಲ ಸುಸ್ತಾತಂಡು ಕೋಡೆ ಪಂಡ ಯಾನ್ ಕೋಡೆನೆ ಒಂದು ಥರ ಐತೆ ಇನ್ನಿತ್ತೆ ಫುಲ್ಲು ಎಂಕ್ ಸುಸ್ತಾತಂಡು ಸುಸ್ತು ಪಂಡ ಅವು ಪಂಡ ಉಳ್ಳಾಯ್ಡು ಉಡಲ್ ಜ್ವರ ಐತನ ನಮಗೆ ಗೊತ್ತಾಗ್ಬಿಡತ್ತೆ ಎಂಕ ಮಾತ್ರೆಗೆ ತಂದು ಪಿದಾಡೋಡು ಪ್ಯಾರಾಸಿಟಮಾಲ್ ಒಂಜಿ ಬಾತೋ ನೋಡು ಶೀತದ ಒಂಜಿ ಮಾತ್ರೆಗೆ ನೋಡು ಓಕೆ ಯಾನ್ ನಾನು ಪಿದಾಡಿ ಕತಿಕ್ವ ಯಾನ್ ರಪ್ಪ ಮೀನು ಕಾಯ್ಪೋಡು ಮೀನು ಕಾಯ್ತದ್ದು ಒಣಸ್ ಮಲ್ತು ಕೂತ್ಬಿನಿ ಬೆಂಗಳೂರು ಬೇ 3 ಲಕ್ಷ ಬೇ ರಾತ್ರಿ ಕಾಣುಬಿಟ್ಟು ಬಸ್ಗೆ ಕೊಡೋದು ಒಳ್ಳೆ ಕೂಗ್ಲಿ ರಾತ್ರಿ ಕಾಣುಬಿಟ್ಟು ಬಸ್ಗೆ ಕೊಡೋಡು ನೀ ಕಾಪುಡ ನೀ ಪೂಯಿ ಸಾತು ನಿದ್ರೆ ಯಾರು ಬೇಕಾ ಕಡೆ ಕಾಪುಡ ಏನೊಬ್ಬೊಬ್ಬೆ ಅವನು ವಿಡಿಯೋ ಚಾಲು ಮಾಡಿದ ತಕ್ಷಣ ಅವನು ಅಳುವುದನ್ನು ನಿಲ್ಲಿಸ್ತಾನೆ ಏನೇ ದಾದಾ ದಾದಾ ಯಾರು ಬಿಡ್ತೇನೆ ಯಾವ ಬಿಡ್ತೇವೆ ಏಪಲ ಪೊಪ್ಪ ಪೊಪ್ಪ ಬನ್ನೊಂತಿ ಒಂದು ತಿರ್ಗಾರ ಒಂದು ಎಕ್ಸಾಮ್ ಉಂಡು ಅದ ಎಕ್ಸಾಮ್ ಉಂಡು ತಿರ್ಗಾರ ಒಂದು ನಿಜ ಮಸ್ತ್ ಫೀಲ್ ಆಯ್ತು ನಮ್ಮನ ಬಗ್ಗೆ ಅಂದ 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 ಅಮ್ಮನೇನುಡ ಇದ್ದ ಪಪ್ಪನೇನು ಇದ್ದ ಅಮ್ಮನೇನುಡ ಪಪ್ಪನೇನುಡ ಪನಿಯ ಯಾವ ಮೀಪಲೆ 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 ರಪ್ಪ ಏಲ್ ಕಾಲಾಡಿ ಹೆಂಗೆ ಹೆಣ್ಮಂಟೆ ಪೋರೆ
ಎನ್ನ ಎಂಟು ಆಂದಿಯ ಸ್ಪೆಷಲ್ ಸ್ಪೆಷಲ್ ಇದನ್ನ ಅಪ್ಪೆ ಬಡಿಸಿತ್ತು ನೀನು ಅಪ್ಪೆ ಬೋಡು ಓಕೆ ಗಂಟೆ ಆಯ್ತದೆ 7:15 ಸೊ ಇತ್ತಂಜಿ ನಾನು 1 ಗಂಟೆಗೆ ಅನ್ಪಿದಾರ್ದು ಮುತ್ತೊರ್ದು ಪೋಡು ಸೊ ಗಹನ್ ಪಾಪ ಬೊಬ್ಬೆನೆ ಬೊಬ್ಬೆ ಏಪಲಂಚ ಮಲ್ದಿಜಿ ಬಟ್ ಇತ್ತೆ ಪಂಡ ಯಾನಿತ್ತೆ ಓಡೆ ಪೋಂಡ್ಲ ಇಲ್ಲೇ ತುಂಬೊಪ್ಪೈತೆ ಅವು ಒಂಚೂರು ಜಾಸ್ತಿ ಅಪ್ಪೆಲ್ಲೇನ ಅಟ್ಯಾಚ್ಮೆಂಟ್ ಅಂಚಾದ ಒಂದು ಇಲ್ಲೇ ಒಂಜಿ ಮೀಯರಕ್ಕೆ ಎಣ್ಣೆಂಜಿ ಬೊಬ್ಬೆ ಪಾಡ್ದು ಪೋಯೆ ಫೀಲ್ ಆವೊಂದುಂಡು ಮಸ್ತ್ ದಾದ ಅನ್ಪುನು ಇಂಕ್ಲಿ ಒಂಜಿ ನೆಕ್ ಜತ್ತ ಆತನ ಅಂಚಾದ ಇತ್ತೆ ಪೋಡೆ ಹಾಪುಡು ಓಕೆ ರಪ ರಪ ಮೀನು ಕಾಯ್ಪುಗ ಸೊ ಏನು ಬಂಗುಡೆ ತುಲೆ ಆಜಿ ಬಂಗುಡೆ ಬಾರಿ ಫ್ರೆಶ್ ಮಲ್ಲ ಮಲ್ಲ ಬಂಗುಡೆ ಅಂದು 2 ಪೀಸ್ ಆತನ ಮಾತ್ರ ರೆಡಿ ಪೀಸ್ ಮಲ್ದಿನಿ ಯಾನು ಸೊ ಮಲ್ಲ ಮಲ್ಲ ಬಂಗುಡೆ ಮೂಜಿ ಬಂಗುಡೆ ದೀತೆ ಮೂಜನಕ್ಕೆ ಬಂದು ಸೊ ಇತ್ತೇನಪ್ಪ ಕಾಯ್ತದೆ ಇಂಕ ಬಸ್ಸಿಟ್ಟು ಪೂರ ಪೋನಾಗ ನಾನ್ ವೆಜ್ ತಿನ್ನೋ ಒಂಥರ ಹಾಪುಡು ಬಟ್ ಆಂಡಲ ತಿನ್ನೋಡೆ ಹಾಪುಡು ಅನಿವಾರ್ಯ ಅದು ದಾಲ ಅಂತ ಲಕ್ಕಿಜ್ಜಿ ಸೊ ಒಂದು ಮಲ್ಪುಗ ಹಿಂಗೆ ಮೇನ್ ಪ್ರಾಬ್ಲಮ್ ಉಂಡತೆ ಟ್ರಾವೆಲಿಂಗ್ ದಾಯ ಪಂಡ ಇಂಕ್ ಒಂದು ಹಾಪುಂಡು ಏನು ಹೋಗ್ತುಂಡೆ ಇಂಕ ನೈಟ್ ಪೂರ ಇಂಕ ಒಡೆಲ್ಲ ದೂರ ದೂರ ಪೋಪುಂಡು ಮನ್ನಾಗ ಇಂಕ ಒಂಥರ ಫುಲ್ ಟೆನ್ಷನ್ ಇಲ್ಲ ఒక ಇಂಕ ಒಂಥರ ಕಂಫರ್ಟೇಬಲ್ ಇಜ್ಜವು ಪೂರ ನೈಟ್ ಜರ್ನಿ ಏಪಲ್ ಅಂಚನೆ ಇಂಕ ಒಂಥರ ಪೋಡಿಗೆ ಕುಲ್ಲುದು ಪೋತುಂಡು ಮನಸ್ಸಡು ಪಂಡ ಐತೆ ಎಂಕ್ಲು ನಮ್ಮ ಐತೆ ತೂಪ ಆಲ್ರೆಡಿ ಇನ್ಸಿಡೆಂಟ್ ಪೂರ ಇಂಕ ಅವು ಪೂರ ಏನನಾಗ ಮನಸ್ಸಡು ಮಸ್ತ್ ಪೋಡಿಗೆ ಆತಂಡು ಅಂಚಾದಿತ್ತೆ ನೈಟ್ ಜರ್ನಿ ದೇವ್ರ ನಮಿತ್ ಬಾರ ಬಡ್ದು ಒಪಿನಿಯನ್ ಪಂಡ ಎಂಕ ಧೈರ್ಯ ಕೊರಡು ಒಂಜಿ ಬಸ್ಸುಟುಕೊಲ್ಲು ಆತು ಕಾಂಡೆ ಬಿಟ್ಟ ಅಂದು ಪೋಡಿಗೆ ಹಾಪುಂಡು ಎಂಕಿನಿ ಖಂಡಿತ ನಿದ್ರೆಲ್ಲ ಬರಂದು ಪಂಡ ಅವೇ ಪೋಡಿಗೇಡು ಆತೆ ಓಕೆ ರಪ ರಪ ಮೀನು ಒಕ್ಕೊಂಜ ಅವಸ್ಥೆ ಏನೇ ಹೋಗ್ತಂಡೆ ಒಕ್ಕೊಂಜ ಅವಸ್ಥೆ ಯಾನ್ ಮೇನ ಒಂದು ಗ್ಯಾಸಡ್ ಮೀಂದ ಕಚ್ಚಿ ಪುದೀದು ಪಿದಾಯಿ ವೀಡಿಯೋ ಮಲ್ತೋದು ಇತ್ತೆ ಯಾನಿಕ್ಲೆಗ್ ಸೊ ಎಂಗಳು ಪಿದಾಡಿಯ ಬಂದು ವೀಡಿಯೋ ಮಲ್ತೈತೆ ಸೊ ಆ ವಿಡಿಯೋ ಅದು ಮೇನು ಸಮಾಧಾನ ಮೇನ ಬೊಬ್ಬೆ ಸಮಾಧಾನ ಮಲ್ತದ್ದು ಬನ್ನಾಗ ತೂಪೆ ಪುಗೆಲ ಹಾಕ್ಕೊಂದುಂಡು ಉಲ್ಲ ಇದು ಅದನ್ನ ಎನ್ನ ಗುನಿಯ ಕಜಿಪುದನ್ನ ಕಂಚಿದಿಜ್ಜಿ ಹಾಕಿ ಗೊತ್ತೇ ಇಜ್ಜಿ ಮಾರ ಒಂದು 4 ಗಂಟೆ ಕೊದ್ದಿದ್ದು ಒಂಚೂರು ಆಲ್ರೆಡಿ ಅವು ಗಸಿ ಆತಡು ಪಿರಲ ಗಸಿ ಅಂದ್ಲೆ ಫುಲ್ಲು ಗಸಿ ಆತನು ಫುಲ್ಲು ಗಸಿ ಆಯ್ತು ಗೊತ್ತನು ಎನ್ನ ಪುಣ್ಯದ ಅದನ್ನ ಯಾನ್ ಬಿಸಲು ಹಿಡ್ದಿಪೆ ಗ್ಯಾರಂಟಿ ಕಾಣಿಸೋದು ಈ ಬನ್ನಲೆ ಹಿಡ್ದಿ ನೆಟ್ಟು ಅವನು ಒರಿದಿನ ಗಜಿಪು ಓಕೆ ಮೀನು ಕಾಯ್ಪುಗ ಒಂದು ಡ್ರೆಸ್ ಯಾನು ಗೊತ್ತುಂಡೆ ಅಲ್ಪನೆ ಫ್ಯಾಷನ್ ಪ್ಯಾಲೇಸ್ ಅಂಚಿನೊಂಜಿ ಟೈಲರ್ ಅಂಗಡಿ ಉಂಡು ಸೊ ಟೈಲರ್ ಅಂಗಡಿ ಉಂಡು ಸೊ ಅವಳಿಗೆ ತೊನ್ನಿ ನೆಕ್ ಕೈ ಸ್ಲೀವ್ಲೆಸ್ ಒಂದು ಆ್ಯಕ್ಚುಲಿ ಇದು ಕೋಲರ್ ಏನು ಮಾಡ್ತದಿ ನಾವೇ ಇದು ಕೋಲರ್ ಏನು ಮಾಡ್ತಿದ್ದೀನಿ ಎಡೆದು ಉಜ್ಜಿ ಬಂದು ಸೊ ಜನೆಪಾಡ್ ಅಂಚ ಒಂದು ಲಾಂಗ್ ಇತ್ತನೆ ಕೈ ಹಾಫ್ ಇತ್ತನೆ ಇತ್ತು ಪಂಡ ಕೈ ಜಾಂಡ್ ಒಂದು ಸ್ಲೀವ್ಲೆಸ್ ಇತ್ತನು ಬಟ್ ಕೈ ನೆಕ್ ಹಾಫ್ ಬತ್ತಿತ್ತನು ಬಟ್ ಯಾನೊಂದು ಮುಲ್ಪಾಡ್ದು ಇಡೆ ಮುಟ್ಟ ಜಾಯಿಂಟ್ ದೀಪಾಯಿನಿ ಒಂಚೂರು ಉದ್ದ ಬೋರ್ಡ್ ಮಾಡಿದೆ ಓಕೆ ಮೀನು ಕಾಯ್ಪುಗ ಇನಿ ನಾನು ಬೋಲ್ದಾಕಲ ಮಸಾಲ ಬಾರ್ದು ಫಿಶ್ ಫ್ರೈ ಮಾಡ್ತಂದುಲ್ಲೆ ಕಚ್ಚಿಕ್ತದೆ ಫುಲ್ಲು ಗಸಿ ಆತಂದು ನಿಗ್ಲೆ ತೂನಾಗನೇ ಗೊತ್ತಾವು ಫುಲ್ಲು ಗಸಿ ಆತಂದೆ ಓಕೆ ಎನ್ನ ಮನಸ ಹಣ್ಣು ಮಲ್ತೊಂದಿಲ್ಲೇರು ಸ್ವಲ್ಪ ಎಮ್ಮ ಗಂಟೆ ಹಣ್ಣು ಮಾಡ್ಯಾರ ಇಂಚ ಟೈಮ್ ಕೂಡ ದೇವರಿಗೆ ಗೊತ್ತು ಒಂದು ಶೀತತ ಮಾತ್ರೆ ಒಂಥರ ಮಾಮೂಲಿ ಶೀತಲ ಆ ಥರ ಜಾಸ್ತಿ ನೀರು ಬರೋಲ್ಲ ಹೋಳಿಗೆ ಅವನು ಓಕೆ 4 ಈಗ 8:55 ಬಸ್ ಬೆಳ್ಮಂಡತ್ತು ಮಂಜರ್ಬಲ್ಕೇಡು ಹೇಮಕ್ಕನಾಲ್ ಮಂಜರ್ಬಲ್ಕೆ ಜಂಕ್ಷನ್ ಐಟತೆ ಜಂಕ್ಷನ್ ಅತ್ತೆ ಬೆಳ್ಮಂದೆ ಬತ್ತಲ್ಲ ನಮಗೆ ಅವಳು 6 ಉಂಟು ಇರತ್ತೆ ವೆಯ್ಟ್ ಮಾಡ್ದು ಇರತ್ತ ಒಟ್ಟಿಗೆ ಬಿತ್ತರ್ಗ ಬಂದು ಯಾನ್ ಮಂಜರ್ಬಲ್ಕೆಗೆ ಹೋಗಿಲ್ಲ ಓಕೆ ಹುಯ್
ಓಕೆ ಇಂದು ಮೂಲು ಪದ್ದು ಪಿದಾಳುವ 2 ಗಂಟೆ ಆಯ್ತಾನೆ ನನ್ನ ಮಾಯನ ಅತ್ತಿಗೆ ನಡೆ ಪೋಪೆದೆ ಆಗುತ್ತದೆ ಮೂಲು ಕಜ್ಜಿಪುರ ಒರಿದನು ಸುಮಾರು ಎಲ್ಲ ದಿನ ಹಾಳಾಪು ಮೇರ್ ಮಧ್ಯಾಹ್ನ ಅವ್ಲು ಉಂಟೇರು ಅಂಚದ ಅವು ಕಜ್ಜಿಪುರ ಅಲ್ಪ ಕೊಡ್ತು ಇಡೆ ಬರ್ಪೇರು ಯಾನ್ ಪೋಪೆ ಮಕ್ಕಳು ಎಲ್ಲ ಗಹನ ನಡೆ ಬಿಡ್ಪೇರಿಗೆ ಕಾಂಡೆ ಬೊಕ್ಕ ಮೇರಿನ ತುಳ್ಳೇರತ್ತಂದು ಓಕೆ ಯಾನ್ ಪಿದಾಳು ನಾನು ಬಸ್ಸಟ್ಟು ದಾಪುರ ಶೇರ್ ಮಾಡ್ಪೆ ಎಂಗ್ಲ ಗಾಡಿ ಒಯ್ದನು ಸುಗಮ ಟೂರಿಸ್ಟ್ ಬಾಯ್ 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 ಗಹನ್ ಲೀತ್ ಬಾಯ್ ಗಹನ್ ಜಾಗಿರ್ತೆ ಓದುಲೇ ಹಾಂ ಬಾಯ್ ಬಾಯ್ ಅಪ್ಪು ಬಾಯ್ ಹೇಮಕ್ಕಮ್ಮನು ಸರ್ಕಸ್ ಮತ್ತೊಂದು ಲೇರಿ ಹೆಂಗೆ ಪೋಡಿಗೆ ಅವನು ಅಪ್ಪನ ವೆರಿ ಗುಡ್ ಥ್ಯಾಂಕ್ ಯು ಹೇಮಕ್ಕ ಥ್ಯಾಂಕ್ ಯು ಕೊಂಚ ಖಂಡಿತ ಬಾ ಬಿಟ್ಟು ಚೀತಿ ಅವು ಖಂಡಿತ ಒಂಜಿ ಓಪನ್ ಮಲ್ತಂಡಯ್ಯ ಅವ ಆತಿ ಓಪನ್ ಮಲ್ತೊಂದು ಲೇರಿ ಒಬ್ಬ ಹೆಂಗೆ ಬಿದೆ ತೋಜೋಡು ಮೇಯ್ನ್ ಅದು ಬಿದೆ ಮೇಯ್ನ್ ತೋಜೋಡು ಹೆಂಗೆ ದಮ್ ಕಟ್ಟು ನಿಜಿನ ಹೌದಾ ಅಲ್ಲ ಮನೆ ಇರತ್ತಾ ಆತಾ ಮೊಬೈಲ್ ಸರಿ ಬರ್ತದೆ ನಮ್ಮ ಇಷ್ಟ ಮೇಯ್ನ್ ಅದು ಹೆಂಗೆ ಬಿದೆ ತೋಜೋಡು ಇದನ್ನ ದಮ್ ಕಟ್ಟು ಓಕೆ ಫಸ್ಟ್ ಟೈಮ್ ಮತ್ತೆ ಬಸ್ ಟೇಕ್ ಬಸ್ ಬಂದಾಗ ಒಂಥರ ಪೋಟಿ ಹಾಕೋಸ್ಕರ ಯಾನ್ಲ ಬ್ಯಾಂಗ್ಳೂರ್ಗೆ ಮಸ್ತ್ ಟೈಮ್ ಹೋದ್ರೆ ಆಟ ಬಗ್ಗೆ ಖುಷಿ ಆಗುಂಟದ ಬಟ್ ಏನಾಗುತ್ತಲ್ಲ ಕಾರ್ಡ್ ಇಲ್ಲದಕ್ಕೆ ಟೆನ್ಷನ್ ಬಸ್ ಹೋಗಿ ಫಸ್ಟ್ ಟೈಮ್ ಹೋಡಿಗೆ ಹಾಕೋದು ಯಾರು ಲಂಚನೆ ಇದೇ ತೂನ ಮತ್ತೆ ಖುಷಿ ಆಗ ಓಕೆ ಏನು ತಿಂದಾರು ಕನ್ನಡ ಚಪಾತಿ ಸೊ ತಿಂದಿದ್ದಾರ ಅಂದ ಏಕ್ಲ ಕಣದಾರ ಏನು ನೀರು ಮಾರ್ಯಾರೆ ಇಂದ ಉಂಡ ಕಾರ್ಲ ಹಿಡಿತೇವೆ ಇನ್ನ ಸಂತನ್ ಕಡಬುರೋಡಾವ್ ಕಾರ್ಲ 1 ಗಂಟೆ ಉಂಟು ಅಂದವಿ ಓಕೆ ಖುಷಿ ಆಯ್ತು ಬಸ್ ಫುಲ್ಲುದು ಬಟ್ ಒಂದು ಫಸ್ಟ್ ಬಂದಾಗ ಕ್ಲೋಸ್ ಇತ್ತು ನಂಗೆ ಕೋಡಿಗೆ ಅಂಟು ಈ ಕಾಮನ್ ತನಾ ಹೋಗೇನಾ ಬಸ್ ಯಾನು ಬಸ್ ಬತ್ತನಂದದು ಯಾನು ಅರ್ಧ ಗಂಟೆ ತುಂಬೆ ಮುಲುಲ್ಲೆ ಮೇರ್ ಮಂಜರ ಬಲ್ಕಿ ಇರ್ದು ಬರಿಯರೆ ಟೈಮಿಂಗ್ 8:55 ಒಕ್ಕ ನಮಕ್ ಬುಕ್ ಮಾಡ್ತೀವಿ ಬಕ್ಕ ನಮಗೆ ಬಿಡ್ದು ಹೋಗ್ತೇವೆ ನಮಗೆ ವೇಟ್ ಮಾಡ್ತದೆ ಕಾಲ್ ಮಾಡ್ತದೆ ಲೇಟ್ ಅಲ್ಲ ಅಂದ ಹಂಗೆ ಓಕೆ ತೂಕ ನಾನು ಒಂಚೂರು ಬೊಕ್ಕ ತಿಕ್ಕುವ ಏನನ್ನ ತಿಂದರೆ ಕನ್ನದೇರಿಗೆ ಬೊಕ್ಕ ತೂಕ ಚಪಾತಿ ಲೈಕ್ ನೆಂಚಿಕೊಳ್ಳೋದು ಬಾಜಿ ಹಾಂ ಓಕೆ ಬೊಕ್ಕ ತಿಕ್ಕ ಒಂಚೂರು ಎಡಿಟಿಂಗ್ಲ ಮಲ್ಬರುಂಡೆ ನಾನಂದು ಬಸ್ ಪುಲಿಯೋಕ ಯಾನ್ ಪುಲಿಯ ಯಾನ್ ವಿತ್ತಾರಿಯ ಏನಿಲ್ಲ ಸರ್ ಪಡ್ತಿರ್ತ ಸರಿ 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 ದಾದಾಗೆ ಮನಸ್ ಮಲ್ತು ಮಂಜಿ ಬಂದು ಜಪ್ಪು ಜಪ್ಪುರ ಹುಡುಪುಜಿ ಎನ್ನ ಆಸಿಗೆ ಜಪ್ಪು ಜಪ್ಪುರ ಹುಡುಪುಜಿ ಅಂದ್ರೆ ಈ ಫೋಟೋನ ಕಾತು ಅಂತ ಇಲ್ಲ ಬರ್ಲೇ ನಂಗೆ ಜಪ್ಪು ಕೊಡ್ಚಿ ಪ್ಲೀಸ್ ಹೆಂಗೆ ಕೋಡ್ಗೆಲ್ಲ ಆಯ್ನ ಮುಟ್ಟಕ್ಕೊಲ್ಲ ನಿದ್ರೆ ಬರ್ತದೆ ಇಜ್ಜಿ ಒಂದೇ ಬರ್ತಾವ ಟಿಕ್ಕೆ ನಿದ್ರೆ ಬರ್ತದೆ ಅಂದ ಜಸ್ಟ್ ಟಿಕ್ಕಿದ ಸ್ಟಾರ್ಟ್ ಆಯ್ತಾ ಮುಂಚೆನ ಕೊಡಿಗೆ ಅಂದ ಗಂಟೆ ತನಕ ಗೊತ್ತುಂಡಿ 9:49 ಆಂಡೆ ಸೊ ಇತ್ತೆ ಹೇಮಕ್ಕನ ಬ್ಯಾಗ್ ಹಿಡ್ದು ಬರೋದುಂಡು ಚಪಾತಿ ನಮ್ಮ ಓಲು ಎತ್ತಿ ಅಂದ್ ಹೆಂಗೆ ಗೊತ್ತುಜ್ಜಿ ಮುಲ್ಪ ಪ್ಲೇಸ್ ಓಲು ಎತ್ತಿ ಅಂದ್ ಗೊತ್ತುಜ್ಜಿ ಓಲ್ಪಾಯಿ ಓಲ್ಪ ಎತ್ತಿಪ್ಪ ಇರು ಡೈಲಿ ಬರ್ಪೇನೆ ರೋಡ್ ಅದಿರೆ ಗೊತ್ತುಂಡತ್ತ ಓಲ್ಪ ಎತ್ತಿಯಾ ಓ ಒಂದು ಕಾಡು ಓಡಿ ಒಂದು ಕಾಡಾಯಿ ಈ ಶೋಕ್ದ ಇಲ್ಲುಂಡು ಮಾರೆ ಗಿಡ ಅದು ಓ ಜೋಡ್ ರಸ್ತೆ ಕಡ್ದನ್ ಮಾರೆ ಅವು ಬಿಲ್ಡಿಂಗು ಒಂದು ದೇವಸ್ಥಾನ ಮೂಲುಂಡು ಒಂದು ನೆಲ್ಲಿಕಾರ್ ಬೊಕ
ಜೋಡು ಕಟ್ಟೆ ಅಂತ ಏನನ್ನ ಇಪ್ಪಡು ಎಂತ ಇಂತ ಎತ್ತುಂಡಯ್ಯವು ಏನಕ್ಕೆ ಅಂತರ್ದುಕ ಸಬತಿ ಬಾಜು ಉಂಡು ಆಯ್ತಲ್ಲ ಎಂಡ ಬಾಕಿ ಅವು ಪಾಡ್ಲಿ ಕಟ್ಟನ್ ಮಾಡಿ ಏರ್ ಲೆಜ್ಜರ್ನಲ್ಲ ಮೂಡುಬಿದ್ರೆ ಮೂಡುಬಿದ್ರನಾ ಬೆದ್ರನಾ ಬೆದ್ರಯೇ ಅವ ಬೆದ್ರ ಬತ್ತ ಅಂದು ಬೆದ್ರ ಅಂದಿ ಬೆದ್ರಯೇ ಉಂಟು ಹನುಮಾನ್ ದೇವಸ್ಥಾನ ಬರ್ಕೊಂಡು ಮುಲ್ಪೆತ್ತೆ ಬೆದ್ರ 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 ಇಲ್ಲಿ ಪತ್ತು ಗಂಟೆಗೆ ಚಪಾತಿ ನನ್ನ ಒಳಸ್ಬಲ್ದು ಜೆಪ್ಪುನು ಈ ಬ್ಲಾಗ್ ನಾನು ನೆಕ್ಸ್ಟ್ ಅಲ್ಲೇ ಕಂಟಿನ್ಯೂ ಮಾಡ್ಕೊ ಹೌದಾ ಬಾಯ್ ಬಲ್ಲ ಅವ್ರು ಕ್ಲಿಯರ್ ತೋಜುತ್ತೀರಿ ಯಾರು ಮಸ್ಕೆ ತೋಜುತ್ತಿಲ್ಲ ಹೌದಾ ಹೌದು ಹೌದು ಏಪಲ್ಲ ಯಾನ್ ಮಸ್ತ್ ತೋಜು ಕ್ಲಿಯರ್ ತೋಜು ಇನ್ನು ಯಾರು ಮಸ್ಕ್ ತೋಜು ಯಾರು ಕ್ಲಿಯರ್ ತೋಜು ಬಾಯ್ ಮಾಡ್ತಾರೆ ಈಗ